ಪೂರಕ್ಲೆಲ ಸೊಲ್ಮೆಲು. ಯಾನು ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ನಮ್ಮ ಬಾಯ್ಲರ್ ಕೋರಿದ ಒಂಜಿ ಗಸಿ ಮಲ್ಪುಗ ಬಲೆ. ಐಕ್ ಮುಲ್ಪ ಯಾನ್ ಗ್ಯಾಸ್ ಒಂಜಿ ಬಾಣಲೆ ದೀಯೆ. ಐಕ್ ಮುಲ್ಪ 3 ಚಮಚದಾತ್ ತಾರದೆಣ್ಣೆ ಪಾಡಿಯೆ. 20 ಆವು ಕೆಂಪು ಮುಂಚಿ, ಕುಮ್ಟೆ ಮುಂಚಿ ಉಂದೆನ್ ನಮ ಶೋಕು ಪೊತ್ಪುಗ. ಮುಂಚಿ ಶೋಕು ಕಾಯೊಡು ಉಂದು ತುಲೆ ಇತ್ತೆ ಒಂದು ಕಾಯೊಂದು ಬತ್ತುಂಡು. ಇತ್ತೆ ನಮ್ಮ 1 ಚಮಚದಾತ್ ಎಡ್ಡೆ ಮುಂಚಿ, 2 ಪೀಸ್ ಚಕ್ಕೆ, 2 ಪೀಸ್ ಲವಂಗ ಪಾಡ್ದು ಉಂದೆಲ್ಲ ನಮ ನೆಕ್ಕ್ ಪೊತ್ಪೊಡು. ಇತ್ತೆ ಮುಲ್ಪ ಯಾನ್ 3/4 ಚಮಚದಾತ್ ಮೆತ್ತೆ ತುಲೆ ಉಂದೆಲ್ಲ ಪಾಡ್ದು ಚೂರು ಇಂಚ ಪೊತ್ಪೊಡು. ಮೆತ್ತೆ ಚೂರು ಪೊತ್ತುದಾಕಿನ ಜೀರಿಗೆ 2 ಚಮಚದಾತ್ ಪಾಡಿಯ. ಅವೆಲ್ಲ ಚೂರು ಇಂಚನೆ ಪೊತ್ಪುಗ. ಜೀರಿಗೆ ಚೂರು ಪೊತ್ತುದು ಆಕಿನ ನಮ್ಮ ಮುಲ್ಪ ಇತ್ತೆ ಕೊತ್ತಂಬರಿ ಪಾಡುಗ. ಒಂಜಿ 4 ಚಮಚ ಅವು ಎಲ್ಯ ಚಮಚೋಡು ಕೊತ್ತಂಬರಿ ಪಾಡಿಯ. ಉಂದೆನ್ಲ ಪೊತ್ತೊಂದಿತ್ಲಗ ನಮ್ಮ ಚೂರು ನೆಕ್ ಪೊತ್ಪನಗ ಬೇವಿರೆ ಪಾಡ್ದು ಇಂಚ ಪೊತ್ಪೊಡು. ಇತ್ತೆ ಮುಲ್ಪ ಯಾನ್ ತುಲೆ 2 ತುಂಡು ಶುಂಠಿ, ಒಂಜಿ 10 ಅರಿ ಬೆಳ್ಳುಳ್ಳಿ ಉಂದೆಲ್ಲ ಪಾಡಿಯ. ಬೊಕ ಒಂಜಿ ಅರ್ಧ ಅವು ನೀರುಳ್ಳಿ, ಅರ್ಧ ನೀರುಳ್ಳಿನ ತುಂಡು ಮಲ್ತು ನೆಕ್ ಪಾಡಿಯ. ಉಂದೆಲ್ಲ ಚೂರು ಇಂಚ ನಮ ಬೆಚ್ಚ ಮಲ್ಪೊಡು. ಇತ್ತೆ ಮುಲ್ಪ ಯಾನ್ ಒಂಜಿ ಗಡಿ ತಾರೈ ಪೆರೆ ದೀವೊಂದೆ ಅವೆಲ್ಲ ಪಾಡ್ದು ಇಂಚನೆ ನಮ ಪೊತ್ಪುಗ. ನೆಕ್ ನಮ್ಮ ಚೂರು ಮಂಜಲ್ದ ಪೊಡಿ ಇತ್ತೆ ಮುಲ್ಪ ಪಾಡೊಡು. ಚೂರು ಯಾವು ಚಿಟಿಕೆದಾತು ಪಾಡ್ದು ಒಂಜಿ 5 ನಿಮಿಷ ಗ್ಯಾಸ್ ಮೆಲ್ಲದಿದೆ ಇಂಚ ಪೊತ್ಪೊಡು. ಇತ್ತೆ ಯಾವು ಗ್ಯಾಸ್ ಬಂದ್ ಮಲ್ತು ಚಪ್ಪೆ ಅವರೆ ಬುಡ್ಕ. ಒಂದು ಫುಲ್ಲು ಚಪ್ಪೆ ಆಯಿ ಬೊಕ್ಕ ನಮ್ಮ ಒಂಜಿ ಮಿಕ್ಸಿ ಜಾರ್ಗ್ ಪಾಡೊಂದು ಸಣ್ಣ ಕಡೆದು ಪತರ್ಕ ತುಲೆ ಒಂಜಿ ಮಿಕ್ಸಿ ಜಾರ್ಗ್ ಪಾಡೊಂದುಲ್ಲೆ. ಬೊಕ್ಕ ನೆಕ್ ಒಂಜಿ ತುಂಡು ಪುಳಿಲ ಪಾಡೊಡು. ಯಾನ್ ಪುಳಿ ಪಾಡ್ದಿಜ್ಜಾಂಡ್ ತುಲೆ ಇತ್ತೆ ಪಾಡುವೆ. ತುಲೆ ಎಲ್ಯ ಪೀಸ್ ಪುಳಿ ಬೊಕ್ಕ ಒಂತೆ ನೀರು ಪಾಡ್ದು ಸಣ್ಣ ಕಡೆದು ಪತರ್ಕ. ಇದು ತುಲೆ ಒಂದು ಸಣ್ಣ ಆಂಡ್, ಈತ ಸಣ್ಣ ಆಂಡ್ ಯಾವು. ಇತ್ತೆ ನಮ್ಮ ಕೋರಿದ ಕೋರಿ ಎಂಚ ಮಲ್ಪುನ ತೂಕ ನಿಗುಲು ಸ್ಕಿಪ್ ಮಲ್ಪಂದೆ ಕಡೆ ಮುಟ ತೂಲೆ. ಇತ್ತೆ ಒಂಜಿ ಬಿಸಲಿಗೆ ಯಾನ್ ಒಂತೆ ಎಣ್ಣೆ ಪಾಡಿಯ, ತಾರದೆಣ್ಣೆ 2 ಚಮಚ ಆವು ಆತು. ಐಕ್ ಒಂಜಿ ಮಲ್ಲ ನೀರುಳ್ಳಿ ತುಂಡು ಮಲ್ತದ ಪಾಡಿಯ. ಒಂದು ಚೂರು ನಮ್ಮ ಇಂಚನೆ ಫ್ರೈ ಮಲ್ತಿಗಿನ ನಮ್ಮ ಚೂರು ಬೇವಿರೆ ಪಾಡ್ಗ ನೆಟ್ಟು ಮುಲ್ಪನೆ. ನಿಗುಲು ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಾಂಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಇತ್ತ ಬರೀ ಇತ್ತಿನ ಬೆಲ್ ಬಟನ್ನ ಆಲ್ ಬಂದು ಪ್ರೆಸ್ ಮಲ್ಪ್ಲೆ. ಅಂಚನೆ ಎನ್ನ ಫೇಸ್ಬುಕ್ ಪೇಜನ್ಲ ಫಾಲೋ ಮಲ್ಪ್ಲೆ. ಇತ್ತುಲೆ ಒಂದೊಂದು ಚೂರು ಪೊತ್ತುದು ಆಕಿನ ನಮ ಫಸ್ಟ್ಗೆ ಮೂಲ್ಯಾನ್ 1 ಕೆಜಿ ಕೋರಿನ ಲೊಂಬುದು ದೀತೆ ಅವಿನ ನೆಕ್ ಪಾಡೊಂದುಲ್ಲೆ. ಉಂದೆನ ನೆಕ್ ಪಾಡ್ದು ನಮ ಶೋಕು ಒಂಜಿ 5 ನಿಮಿಷ ಚೋಕು ಇಂಚ ಪೊತ್ಪೊಡಾಪುಂಡು. ನೀರುಳ್ಳಿ ದೊಟ್ಟಿಗೆ ಈ ಕೋರಿನ ತುಲೆ ಒಂಚೂರು ಇಂಚ ಪೊತ್ಪೊಡು. ಚೂರು ಪೊತ್ತುದು ಆಕಿನ ನಮ ನೆಕ್ 1 ಚಮಚದಾತ್ ಮಂಜಲ್ದ ಪೊಡಿ ಬೊಕ ನಿಕಲ್ನ ಅನುಸಾರ ಉಪ್ಪು ಪಾಡೊಂದ್ಲೆ. ತುಲೆ ಮಂಜಲ್ದ ಪೊಡಿಲ ನಮ ಉಪ್ಪುಲ ಪಾಡ್ದು ಉಂದೆನ್ ಬೆರದು ನಮ ಮುಚ್ಚಳ ಮುಚ್ಚಿದು ಬೇಯರೆ ಬುಡೊಡು. ನಿಕ್ಲೆಗ್ ಎನ್ನ ಈ ರೆಸಿಪಿ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ತ್ ನಿಕ್ಲೆನ ಅಭಿಪ್ರಾಯನು ಪನ್ಲೆ. ಬೊಕ ಆಯ್ನಾತ್ ಜನಕ್ ಶೇರ್ ಮಲ್ಪರೆ ಮರಪೊಡ್ಚಿ. ಇತ್ತೆ ತುಲೆ ಒಂತೆ ಪೊರ್ತು ಹಾಕಿನೊಂದು ಶೋಕು ತುಲೆ ನೀರ್ಲ ಬುಡ್ತುಂಡು ಕೋರಿ ಕೊದ್ಯೊಂದುಂಡು ಶೋಕು. ಇತ್ತೆ ನಮ ನೆಕ್ ಅರೆಪ್ಪುನು ಕೂಟುಗ ಮುಲ್ಪ. ಇತ್ತೆ ನಮ್ಮ ಚೂರು ಉಂದೆನ್ ಶೋಕು ಬೆರವೊಡು. ಬೊಕ ನಮ್ಮ ಮುಲ್ಪ ಗಸಿ ಮಲ್ತೊಂದುಲ್ಲ ಅಂಚಾದ್ ಮಸ್ತ್ ನೀರು ಕೂಟುನ ಬೊಡ್ಚಿ. ಒಂಜಿ ಲೋಟೆದಾತ್ ಮಿಕ್ಸಿ ತೊರಲ್ತದು, ಮಿಕ್ಸಿ ಜಾರನ್ನು ತೊರಲ್ತದು ನಮ ನೆಕ್ ನೀರು ಕೂಟಿಯ ತುಲೆ ಮುಲ್ಪ ಯಾನ್ ಇಂಚ ಶೋಕು ಬೆರದು ನಮ ಉಂದೆನ್ ಮುಚ್ಚಳ ಮುಚ್ಚಿದು ಬೇಯರೆ ಬುಡೊಡು. ಒಂದು ಬಾಯ್ಲರ್ ಕೋರಿ ಆಯ್ನೆಡ್ ಹತ್ರ ಬೇಗ ಬೇಯ್ಪುಂಡು, ಮಸ್ತ್ ಟೈಮ್ ದೆತೊನುಜಿ. ತುಲೆ ಈತ್ ದಪ್ಪ ಇಪ್ಪಡು ನಮ ಗಸಿ ಮಲ್ಪುನ ಅಂಚಾದ್ ಈತ್ ದಪ್ಪ ಬೋಡು. ಇಡ್ಲಿ ಪೂರಿ ಚಪಾತಿ ನುಪ್ಪು ಒಯ್ತೊಟ್ಟುಗ್ಲ ಮಸ್ತ್ ಎಡ್ಡೆ ಆಪುಂಡು. ತುಲೆ ಇತ್ತೆ ಒಂತೆ ಪೊರ್ತು ಆಕಿನ ಒಂದು ಶೋಕು ಕೊದಿ ಬರೊಂದುಂಡು. ಇತ್ತೆ ಒಂಜಿ 3/4 ವಾಸಿ ಕೋರಿ ಬೇಯ್ತದುಂಡು. ಇತ್ತೆ ನಮ ಉಂದೆನ್ ಮುಚ್ಚಳ ದೆತ್ತುದೆ ಒಂತೆ ಪೊರ್ತು ಬೇಯ್ಪವೊಡು. ತುಲೆ ಸೈಡ್ ಪೂರ ಎಣ್ಣೆ ಬುಡ್ ಎಣ್ಣೆದ ಪಸೆ ತುಲೆ ಇತ್ತೆ ಸೈಡ್ ಪೂರ ಎಣ್ಣೆದ ಪಸೆ ಬುಂಡ ಕೋರಿ ಬೇಯ್ತುಂಡ ಲೆಕ್ಕ ನಿಕ್ಲೆ ಒಂಜಿ ಪೀಸನ್ ತೋಜ್ಪವೆ. ತುಲೆ ಏಲು ಬುಡ್ತುಂಡು ಕೋರಿ ಮಾಸ ಅಂಚ ದಿಪ್ಪನ ಒಂದು ಬೇಯ್ತುಂಡು. ನಮ ಒಂದೆನ ತಿರ್ತ ಜಾದಿಕ ನೆಕ್ಕೊಂಜಿ ಒಗ್ಗರಣೆ ರೆಡಿ ಮಲ್ಪುಗ. ಮಸ್ತ್ ಎಡ್ಡೆ ಕಮ್ಮೆನ ಬರೊಂದುಂಡು, ಅಂಚನೆ ಟೇಸ್ಟ್ ಅಂತೂ ಸೂಪರ್ ಇಪ್ಪುಂಡು. ಖಂಡಿತ ನಿಕ್ಲೋರ ಟ್ರೈ ಮಲ್ಪ್ಲೆ. ಇತ್ತೆ ಒಂಜಿ ಪ್ಯಾನ್ಗೆ ಯಾನ್ ಒಂತೆ ಎಣ್ಣೆ ಪಾಡೊಂದುಲ್ಲೆ, ತಾರದೆಣ್ಣೆ. ತಾರದೆಣ್ಣೆ ಚೂರು ಬೆಚ್ಚ ಹಾಕಿನ ನಮ ಒಂಜಿ ಎಲ್ಯ ನೀರುಳ್ಳಿ ತುಂಡು ಮಲ್ತಿ ಒಂದಿನ ಪಾಡ್ದು ಉಂದೆನ್ ಕಂದು ಬನ್ನ ಬನ್ನೆಟ್ಟ ನಮ್ಮ ಇಂಚನೆ ಪೊತ್ಪೊಡು ತುಲೆ ಇಂಚ ಒಂದು ಚೂರು ಕಂದು ಬನ್ನ ಬರಡು ಇತ್ತುಲೆ ಒಂದು ಆಂಡ್ ಕಂದು ಬಣ್ಣ ಬತ್ತಿ ಬೊಕ್ಕ ನಮ್ಮ ಒಂಜಿ ಟೊಮೆಟೊನು ಕಟ್ ಮಲ್ತಿ ಒಂದೇ ಮಲ್ಲ ಟೊಮೆಟೊನು ಅವೆನ್ ನೆಕ್ಕ್ ಪಾಡ್ದ್ ಚೂರು ಇಂಚನೆ ಪೊತ್ಪೊಡು ನಿಕುಲು ತೂದಿಪ್ಪರ್ ಯಾನ್ ಗಸಿಕ್ ಅಲ್ಪ ಟೊಮೆಟೊ ಪಾಡ್ದಿಜಿ ಮುಲ್ಪ ಯಾನ್ ಟೊಮೆಟೊನು ಪಾಡೊಂದುಲ್ಲೆ ಇಂಚ ಪಾಡ್ನೆದಾತ್ರ ಮಸಾಲ ಮಸ್ತ್ ಟೇಸ್ಟಿ ಆದ್ ಬರ್ಪುಂಡು ಇತ್ತೆ ಚೂರು ನೆಕ್ಕ್ ಉಪ್ಪು ಪಾಡಿ ಒಂಜಿ ಅರ್ಧ ಚಮಚ ಅವು ಆತ್ ಚೂರು ಇಂಚ ನಮ್ಮ ಶೋಕು ಬೆರವೊಡು ನಿಕುಲು ಇಂಚ ಒಂಜಿ ಒಗ್ಗರಣೆ ಕೊರುಂಡ ಕೋರಿದ ಗಸಿಕ್ ಮಸ್ತ್ ಸೂಪರ್ ಆಪುಂಡು ಇತ್ತೆ ಯಾನ್ ಮುಲ್ಪ ಒಂಜಿ 3 ಚಮಚದಾತ್ ಮುಂಚಿದ ಪೊಡಿ ನಮ್ಮ ಇಲ್ಲಲ್ ರೆಡಿ ಮಲ್ತೊಂದಿತ್ತಿನ ಅತ್ತನ ಅಂಗಡಿದ ಮುಂಚಿದ ಪೊಡಿಲ ಆಪುಂಡು ಅವೆನ್ ಒಂಜಿ ಪಾಡ್ದ್ ನಮ್ಮ ಚೂರು ಇಂಚನೆ ಎಣ್ಣೆಡ್ ಪೊತ್ಪೊಡು ತುಲೆ ಒಂದು ಚೂರು ತುಲೆ ಎಣ್ಣೆ ಎಣ್ಣೆ ತುಲೆ ಸೈಡ್ ಬುಡೊಂದು ಬನ್ನಗ ನಮ್ಮ ಮುಲ್ಪ ಒಂಜಿ ಅರ್ಧ ಚಮಚದಾತ್ ಗರಂ ಮಸಾಲ ಪೊಡಿ ಪಾಡ್ದ್ ಅವೆಲ್ಲ ಶೋಕು ಇಂಚ ಬೆರಂಡ ಆಂಡ್ ತುಲೆ ಶೋಕೊಂದು ಸೈಡ್ ಬುಡೊಂದುಂಡು ಇತ್ತೆ ನಮ್ಮ ಗ್ಯಾಸ್ ಬಂದ್ ಮಲ್ತದು ಈ ಒಗ್ಗರಣೆನ ಕೋರಿಗೆ ಪಾಡ್ಗ ಇಂಚ ಪಾಡ್ನೆದಾತ್ರ ಮಸ್ತ್ ಟೇಸ್ಟ್ ಆಪುಂಡು ನಮ್ಮ ಕೋರಿದ ಗಸಿ ತುಲೆ ಇತ್ತೆ ಉಂದೆನ್ ಪಾಡ್ದ್ ಉಂದೆನ್ ನಮ್ಮ ಶೋಕು ಬೆರವೊಡು ಇಡ್ಲಿ ಚಪಾತಿ ಇಡ್ಲಿಗಂತೂ ಮಸ್ತ್ ಎಡ್ಡೆ ಒಂಜಿ ಕಾಂಬಿನೇಷನ್ ಈ ಗಸಿ ಖಂಡಿತ ನಿಕ್ಲೋರ ಟ್ರೈ ಮಲ್ತದು ಇಂಕ ಕಮೆಂಟ್ ಮೂಲಕ ನಿಕ್ಲ ಅಭಿಪ್ರಾಯನ ಪನ್ಪರಂದು ಎನ್ನುವೆ ತುಲೆ ನಮ್ಮ ಕೋರಿದ ಗಸಿ ರೆಡಿ ಆಂಡ್ ಚೂರು ಕೊತ್ತಂಬರಿ ಸೊಪ್ಪು ಪಾಂಡ ಆಂಡ್ ತುಲೆ ನಮ್ಮ ಘಮ ಘಮ ಪನ್ಪಿನ ಬಾಯ್ಲರ್ ಕೋರಿದ ಗಸಿ ರೆಡಿ ಆಂಡ್ ಖಂಡಿತ ನಿಕ್ಲೋರ ಟ್ರೈ ಮಲ್ಪಲೆ ಅಂಚನೆ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಕ್ಲೆ ಪೂರ ಶೇರ್ ಮಲ್ತದು ನಮ್ಮ ಈ ತುಳು ಚಾನೆಲ್ಗೆ ಸಪೋರ್ಟ್ ಮಲ್ಪಲೆ ತುಳೆ ನಮ್ಮ ಕೋರಿದ ಗಸಿ ಶೋಕಾದ್ ಬೈದನು ಅಂಚನೆ ಟೇಸ್ಟ್ ಅಂತೂ ಸೂಪರ್ ಆತನು ನೆಕ್ಕು ಇಡ್ಲಿ ಪುಂಡಿ ಅಂತೂ ಮಸ್ತ್ ಎಡ್ಡೆ ಕಾಂಬಿನೇಷನ್ ನಿಕ್ಲೆ ಮಾತೆರೆಲ ಧನ್ಯವಾದ.